ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲರ್ ಮತ ಸೆಕೆತ ಪೊರ್ತುಗು ತಂಪು ತಂಪು ಶರ್ಬತ್ ಎಂಚ ಮಲ್ಪುನ್ ತೂಕ ಬಾರಿ ಸುಲಾಬುಡಿ ಅನುಮುಲು ರಡ್ಡ್ ಟೈಪ್ದ ಶರ್ಬತ್ ನಿಕ್ಲೆಗ್ ತೋಚ್ಪವೆ ಬಲಿ ತೂಕ ಎಂಚ ಮಲ್ಪುನ್ ಪಂದ್. ಫಸ್ಟ್ ದಯಾನ್ ಸಬ್ಜ ಪಾಡ್ದು ತೋಚ್ಪವೆ ಎಂಚಂದ್ ಮುಲು ಒಂಜಿ ಅರ್ಧ ಗ್ಲಾಸ್ ದಾತ್ ನೀರಿಗೆ ಅನು ಅರ್ಧ ಚಮಚದಾತ್ ಸಬ್ಜದ ಬಿತ್ತು ಪಾಡೊಂದುಲ್ಲೆ ಪಂಡ ಕಾಮ ಕಸ್ತೂರಿ ಗೊತ್ತಿಪ್ಪು ನಿಕ್ಲೆಗ್ ಉಂದೆನ್ ಪಾಡ್ದಿತ್ತೆ ಒಂಜಿ ಅರ್ಧ ಗಂಟೆ ಬೊದಲಾವೊಡು. ಮುಲುತೆ ಅನೆನ ಕಲ್ಲುಡು ಒಂತೆ ಪುದೀನದ ಸೊಪ್ಪು ದೆತೊಂದೆ ಒಂತೆ ಯಾವು ಹೆಚ್ಚ ಬುಡ್ಚಿ ಒಂಜಿ ಇತ್ತು ಅಲೆ ಪುದೀನ ಸೊಪ್ಪು ಪಾಡಿಯೆ ನೆಕ್ಕಿತೆ ಒಂಜಿ ತುಂಡು ಶುಂಠಿ ಒಂಜಿ ಅರ್ಧ ಇಂಚಿದಾತ ಮಲ್ಲ ಶುಂಠಿ ಪಾಡೋಡು. ಉಂದೆನಿತ್ತೆ ಗುದ್ದುಡು ಗುದ್ದುದು ಪೇಸ್ಟ್ ಮಲ್ಪೊಡು. ನಮ ಮಿಕ್ಸಿಡ್ಲ ಮಲ್ಪೊಲಿ ಮಲ್ಪುನಾಂಡ ಒಂದು ಚೂರುಂಡು ಐಕೆ ಯಾನ್ ಮಿಕ್ಸಿಡ್ ಪಾಡ್ದುಜಿ ಅಲೆ ಇಂಚ ಅವು ಶುಂಠಿ ಪಾಡ್ದು ಐತ ಕಲರ್ ಚೇಂಜ್ ಆಪುಂಡು ಒಂದಮ್ ಗ್ರೀನ್ ಆಪುಜಿ ಒಂದು ಅಲೆ ಒಂಚೂರು ಕಲರ್ ಚೇಂಜ್ ಆತುಂಡು. ಮುಲುತೆ ಯಾನ್ ಉಂದೆನ್ ಒಂಜಿ ಕಿನ್ಯ ಬೌಲಿಗೆ ಪಾಡಿಯೆ ನೆಕ್ಕಿತೆ ಒಂಚೂರು ನೀರು ಪಾಡ್ಗ ಒಂತೆ ನೀರು ಪಾಡ್ದು ಉಂದೆನಿತ್ತೆ ಫಸ್ಟ್ಗೆ ಮಿಕ್ಸ್ ಮಲ್ಪೊಡು. ಸರಿ ಅಲ್ಲ ಇಂಚ ನೀರುಡು ಕಲಡಾವೊಡು ದಾಯೆಪಂಡ ಉಂದೆನ್ ನಮಕಿತ್ತೆ ಅರ್ಪರುಂಡು ಐಕೆ. ಇತ್ತೆ ಮೂಲೊಂಜಿ ಗ್ಲಾಸ್ ದೆತೊಂದೆ ಯಾನ್ ಉಂದು ಗ್ಲಾಸ್ಗಿತ್ತೆ ಯಾನ್ ಅರ್ಪೆ ದೀಯೆ ದೀದಿತ್ತೆ ಉಂದೆನ್ ಅರ್ಪುಗ ಅಲ್ಲ ಇಂಚ ನಮಕ್ ಖಾಲಿ ಉಂದೆತ ನೀರು ಬೋಡು. ಉಂದೆನಿತ್ತೆ ಅರ್ತದು ಅಲ್ಲ ಒಂಚೂರು ಬೋಡಂಡ ಚಮಚೊಡು ಒತ್ತುಗ ಒರಿತುಂಡ ನೀರಿತ್ತಂಡ ಬರ್ಪುಂಡು. ತುಲೆ ಇತ್ತೆ ಇತ್ತು ಇಂಚ ನೀರು ಇಂಚ ಕಲರ್ ಬರ್ಪುಂಡು. ನೆಕ್ಕಿತ್ತೆ ಯಾನ್ ಲಿಂಬೆ ಪುಳಿ ಪುಂಟೊಂದುಲ್ಲೆ ಒಂಜಿ ಲಿಂಬೆ ಪುಳಿ ಬೋಡು ಆಪುಂಡು. ತುಲೆ ಹೆಚ್ಚ ನೀರಿತ್ತಂಡ ಅರ್ಧಲ ಯಾವು ಇಂಚ ಯಾನ್ ಒಂಜಿ ಫುಲ್ಲು ಪುಂಟಿಯ ಮುಲು. ಇತ್ತೆ ನೆಕ್ ನಮ ಸಕ್ಕರೆ ಪಾಡ್ಗ ಸಕ್ಕರೆ ಒಂಜಿ ಮೂಜಿ ಚಮಚದಾತ್ ಬೋಡು ಆಪುಂಡು. ಮೂಜಿ ಚಮಚ ಸಕ್ಕರೆ ಪಾಡೋಡು. ಚೂರು ಉಪ್ಪು ಒಂದು ಉಪ್ಪು ಒಂಚೂರು ಟೇಸ್ಟ್ ಕೊರ್ಪುಂಡು ಐಕ್ ಉಪ್ಪು ಪಾಡು. ಉಂದೆನಿತ್ತೆ ಕಲಡಗ ಲಾಯ್ಕ್ ಮಲ್ತು ಮಿಕ್ಸ್ ಮಲ್ಪೊಡು. ಮಿಕ್ಸ್ ಆಂಡು ಇತ್ತೆ ಯಾನ್ ಒಂದು ಸಬ್ಜ ಪಾಡೊಂದುಲ್ಲೆ ಬೊದುಲದನ ಅಲ್ಲ ಇಂಚ ಆಪುಂಡು ಸಬ್ಜ ಬೊದುಲ್ಪದು ಒಂದು ಬಾರಿ ತಂಪು ಜೀವಗು. ಇತ್ತೆ ನೀರು ಪಾಡ್ಗ ಕೂಡ ಒಂಜಿ ಅರ್ಧ ಗ್ಲಾಸ್ ನೀರು ಯಾನ್ ಮುಲ್ ಪಾಡಿಯೆ ಆಂಡು ಶರ್ಬತ್ ರೆಡಿ ಆಂಡು. ಈತೆ ಪೂರ ಪಾಡ್ರೆ ನೆಕ್ಕಿತ್ತೆ ತಂಪು ಬೋಡಂಡ ಐಸ್ ಕ್ಯೂಬ್ ಪಾಡೊಲಿ ಇತ್ಲೆಗ್ ಇಂಚಲ ಪರೊಲಿ ತೂಲೆ ಸೆಕೆಟ್ ಬಾರಿ ಶೋಕ ಆಪುಂಡು. ಇತ್ತೆ ಸೆಕೆಂಡ್ ನಮ ಪಾನಕ ಮಲ್ಪುಗ. ಪಾನಕ ಮಸ್ತ್ ಸುಲಾಬುಡು ಯಾನ್ ಮುಲ್ ತೊಚ್ಪೊಂದುಲ್ಲೆ ಹೆಚ್ಚದಲ ಪಾಡ್ರೆಚ್ಚಿ ಮುಲೊಂಜಿ ಕಾಲು ಕಪ್ಪುದಾತ್ ಯಾನ್ ಬೆಲ್ಲ ಪಾಡೊಂದುಲ್ಲೆ ಅವೆನ್ ಇಂಚ ಗುದ್ದುದು ಪೊಡಿ ಮಲ್ಪೊಡು ಫಸ್ಟ್ಗೆ. ನೆಕ್ಕಿತ್ತೆ ಒಂಜಿ ಅರ್ಧ ಗ್ಲಾಸ್ ನೀರು ಪಾಡ್ಗ ನೀರು ಪಾಡ್ದಿತ್ತೆ ಸೈಡ್ ದೀಕ ಅವು ಬೆಲ್ಲ ಪೂರ ಇಟ್ಟು ಕರಗೊಡು. ಮೂಲು ಕಲ್ಲಿಗೆ ಯಾನು ಒಂಜಿ ಅರ್ಧ ಇಂಚಿದಾತ್ ಶುಂಠಿ ಪಾಡಿಯೆ ಶುಂಠಿನಿತ್ತೆ ಗುದ್ದುಗ ಗುದ್ದುದಲ್ಲ ಇಂಚ ಕ್ರಷ್ ಮಲ್ಪೊಡು ಅಲ್ಲಿಂಚ ಉಂದು ತಲೆ ಇತ್ತೆ ನಮ್ಮ ನೀರು ದೆಪ್ಪೊಡು ಆಪುಂಡು. ಇತ್ತೆ ಮೂಲು ಬೆಲ್ಲ ಕರಗೊಂದುಂಡು ಒಂಚೂರು ಚಮಚೊಡು ಲಾಯ್ಕಡಿಂಚ ಕರಗಗ ಇಂಚ ಮಿಕ್ಸ್ ಮಲ್ಪುಗ ಇಂಚ ಅಡಿ ಇಟ್ಟು ಅಂತಂತ ಒರಿತುಂಡು ಅಂಡ ಅವಕ ಲಾಸ್ಟ್ಗೆ ಕರಗುಂಡು ಪೂರ ಪೋಪುಂಡು ಮೆಲ್ಟ್ ಆಪುಂಡು. ಇದು ಬೆಲ್ಲ ಬಾರಿ ಎಡ್ಡೆ ಜೀವಗು ಸಕ್ಕರೆ ಇಡ್ಲ ಬೆಲ್ಲದ ಪಾನಕ ಮಸ್ತ್ ಜೀವಗೆ ಎಡ್ಡೆ ಮುಲ್ಲಮ್ಮ ಶುಗರ್ ಯೂಸ್ ಮಲ್ತೊಂದಿಜ್ಜ. ಇತ್ತನೆಕ್ ಅವು ಗುದ್ದುದನ ಶುಂಠಿನ ಪಾಡ್ಗ ಉಂದೆನ್ ಉಂದೆತ ನೀರು ದೆಪ್ಪರುಂಡು ಐಕೆ ಯಾನ್ ಉಂದೆ ಸ್ಕ್ವೀಸರ್ಗೆ ಪಾಡೊಂದುಲ್ಲೆ ಲೆಮನ್ ಸ್ಕ್ವೀಸರ್ಗೆ ಪಾಡ್ದು ಅಲ್ಲ ಇಂಚ ಒತ್ತುಗ ಉಂದೆಟ ನೀರು ಐಕ್ ಬೂರುಂಡು. ನೆತ್ತ ಮಿತ್ತೆ ಎತ್ತೆ ಯಾನ್ ಲಿಂಬೆ ಪುಳಿಲ ದೀಪ ಇಂಚೆನೆ ದಾಯೆಪಂಡ ಅವು ನೀರು ಒರಿದಿತ್ತಂಡ ಪೂರ ಒಟ್ಟಿಗೆ ತಿರ್ತ ಬೂರುಂಡು. ಉಂದೆತ ಶುಂಠಿದಲ ಲಿಂಬೆ ಪುಳಿತಲ ನೀರು ಪೂರ ಐಕ್ ಬೂರುಂಡಿತ್ತೆ. ನೆಕ್ಕಿತ್ತೆ ಒಂಚೂರು ಎಡ್ಡೆ ಮುಂಚಿದ ಪೊಡಿ ಪಾಡೋಡು ಬ್ಲ್ಯಾಕ್ ಪೆಪ್ಪರ್ ಪೌಡರ್ ಒಂತೆ ಪಾಡೋಡು ಖಾರ ಖಾರ ಅದು ಶೋಕ ಆಪುಂಡು. ಪಾನಕೊಡು ಏಪಲ ಬ್ಲ್ಯಾಕ್ ಪೆಪ್ಪರ್ ಪಾಡುಂಡು. ಮತ್ತು ಮಿಕ್ಸ್ ಮಲ್ತು ತೊಲ್ಲೆ ಫಸ್ಟ್ಗೆ ನೀರು ಪಾಡ್ಗ ಒಂಜಿ ಅರ್ಧ ಗ್ಲಾಸ್ ಆಂಡು ರೆಡಿ ಆಂಡು. ಖಾರ ಖಾರ ಪುಳಿ ಪುಳಿ ಬಾರಿ ಲಾಯ್ಕ್ ಆಪುಂಡು. ಒಂದು ಬೇಗ ಬೇಗಲ ಆಪುಂಡು ಮಸ್ತ್ ಸುಲಭ ಒಂಚೂರು ಬೆಲ್ಲ ಎತ್ತಂಡ ಆಂಡು ತೂಲೆ ರಡ್ಡ್ ಟೈಪ್ದ ಜ್ಯೂಸ್ ಯಾನ್ ಮುಲ್ ತೊಚ್ಪದ ನಿಕ್ಲೆಗ್ ಮಲ್ತು ತೂಲೆ ಫ್ರೆಂಡ್ಸ್. ಎನ್ನ ಚಾನೆಲ್ನು ಶೇರ್ ಮಲ್ಪಲೆ, ಲೈಕ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. Thank you so much.